ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 20/9/24 ಬುಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲೆ ಏಪನಿಕುಲು ನಂಬರ್ 6 ಸತೋಪ್ರಧಾನ ದುಪ್ಪರೋ ಅಪಗ ಈ ಪ್ರಕೃತಿ ವಿಕೋಪುಲು ಅಂಚನೆ ವಿನಾಶದ ರಭಸ ಜಾಸ್ತಿ ಅಪ್ಪುಂಡು. ಬೊಕ ಈ ಪರತ್ತು ಪ್ರಪಂಚ ಸಮಾಪ್ತಿ ಅಪ್ಪುಂಡು. ಪ್ರಶ್ನೆ: ವಾ ಪುರುಷಾರ್ಥ ಮಲ್ಪುನಕ್ಲೆಗ್ ಬಾಬನ ಪೂರ್ಣ ಆಸ್ತಿ ಪ್ರಾಪ್ತಿ ಅಪ್ಪುಂಡು. ಉತ್ತರ: ಪೂರ್ಣ ಆಸ್ತಿನ ಪಡೆಯುಡು ಪಂಡಿತ್ತಂಡ ಸುರುಕು ಬಾಬನ ತಮ್ಮ ವಾರಸ್ತಾರಾದು ಮಲ್ತೊನ್ಲೆ ಪಂಡ ನಿಖಲ್ನ ಕೈತಲ್ಲಿ ಇಂಚಿನುಂಡವು ಮಾತೆಲ್ಲ ಬಾಬಗ ಬಲಿಹಾರಿ ಮಲ್ಪುಲೆ ಬಾಬನ ತನ್ನ ಮಗೆ ಪಣದು ತೆರಿಯುನ್ಲೆ ಅಪಗ ಪೂರ್ಣ ಆಸ್ತಿಗ ಅಧಿಕಾರಿ ಅದು ಉಡ್ಪರು. ರಡ್ ಸಂಪೂರ್ಣ ಪವಿತ್ರಾಲೆ ಅಪಗ ಪೂರ್ಣ ಆಸ್ತಿ ತಿಕ್ಕೊಂಡು ಸಂಪೂರ್ಣ ಪವಿತ್ರ ಆವಂದೆತ್ತಂಡ ಪೆಟ್ಟು ತಿಂದು ಬೊಕ್ಕ ಒಂತೆ ರೊಟ್ಟಿ ತಿಕ್ಕೊಂಡು. ಓಂ ಶಾಂತಿ. ಜೋಕುಲು ಕೇವಲ ಒರಿಯನ ನೆನಪುಡು ಕುಲ್ಯರ ಬಲ್ಲಿ ಮೂಜಿ ಸಂಬಂಧದ ನೆನಪುಡು ಕುಲ್ಲೋಡು. ಭಲೆ ಒರಿಯೇ ಪಂದು ನಿಕ್ಲೆ ಗೊತ್ತುಂಡ ಆರು ಅಪ್ಪಲ ಆದುಲ್ಲೆರು, ಶಿಕ್ಷಕಲ ಆದುಲ್ಲೆರು, ಸದ್ಗುರುಳ ಆದುಲ್ಲೆರು. ಎಂಕ್ಲೆನ್ ಮಾತೆರಳ ಪಿರತಿರುಗದು ಲೆತ್ತೊಂದು ಪಾಯರ ಬೈದೇರು. ಈ ಹೊಸ ಪಾತ್ರ ನಿಕ್ಲು ತೆರಿಯೊಂದರು. ಜೋಕುಲಿ ಗೊತ್ತುಂಡು ಏರು ಭಕ್ತಿನ ಕಲ್ಪವಿರು ಶಾಸ್ತ್ರವನ್ನು ತೆರಿಪವಿರೋ ಅಕ್ಲು ಮಾತೆರಳ ಮನುಷ್ಯ ಆದುಲ್ಲೆರು. ಬೇರೆಗೆ ಮನುಷ್ಯ ಪಂದು ಪನ್ಪುಜೇರು. ಬೇರಂತೂ ನಿರಾಕಾರ ಆದುಲ್ಲೆರು. ಕುಳಿದು ನಿರಾಕಾರ ಆತ್ಮಲೆಗೂ ಓದವೆರು. ಆತ್ಮ ಶರೀರದ ಮೂಲಕ ಕೇನುಂಡು ಈ ಜ್ಞಾನ ಬುದ್ಧಿಡುಪ್ಪುಂಡು. ಇತ್ತೆ ನಿಕುಲು ಬೇಹದ್ದದ ಬಾಬನ ನೆನಪುಡು ಕುಲ್ಲೊಂದರು. ಬೇಹದ್ದದ ಬಾಬಲ ಪಣ್ತೆರು ಆತ್ಮೀಯ ಜೋಕುಲೆ ಏನನ್ನು ನೆನಪು ಮಲ್ಪುಲೆ ಅಪಗ ಪಾಪಲು ನಾಶ ಆಪುಂಡು. ಮುಲ್ಪ ಒಬ್ಬೆ ಶಾಸ್ತ್ರದ ಪಾತೆರೆಜ್ಜಿ ನಿಕುಲು ತೆರಿಯೊಂದರು. ಬಾಬಾ ಎಂಕ್ಲೆಗ್ ರಾಜಯೋಗನು ಕಲ್ಪ ಒಂದುಲ್ಲೇರು. ಏತು ಮಲ್ಲ ಶಿಕ್ಷಕ ಆದುಲ್ಲೇರು, ಸರ್ವ ಶ್ರೇಷ್ಠ ಆದುಲ್ಲೇರು. ಐರ್ದವರ ಸರ್ವಶ್ರೇಷ್ಠ ಪದವಿನೇ ಪ್ರಾಪ್ತಿ ಮಲ್ಪವೆರು. ಏಪ ನಿಕುಲು ನಂಬರ್ 1 ಪುರುಷಾರ್ಥದ ಅನುಸಾರ ಸತೋಪ್ರಧಾನ ಆದುಪ್ಪರು ಅಪಗ ಲಡೈ ಶುರುವಾಪುಂಡು. ಪ್ರಾಕೃತಿಕ ವಿಕೋಪಲ್ಲ ಆಪುಂಡು. ಐನರ್ದವರ ಅವಶ್ಯವಾದ ಬಾಬನು ನೆನಪು ಮಲ್ಪೊಡಾಪುಂಡು. ಬುದ್ಧಿಡು ಪೂರ್ಣ ಜ್ಞಾನಲೊಪ್ಪುಡು. ಕೇವಲ ಈ ಪುರುಷೋತ್ತಮ ಸಂಗಮೆಗೊಟ್ಟು ಒಂಜೇ ಸಾರಿ ಬತ್ತದು ಹೊಸ ಪ್ರಪಂಚಗಾದ ಬಾಬಾ ತೆರಿಪವೆರು. ಇಲ್ಲೇ ಜೋಕುಲ ಸಹ ಅಕಲ್ನ ಅಪ್ಪನು ನೆನಪು ಮಲ್ಪೆರು. ನಿಕುಲಂತೂ ಬುದ್ಧಿವಂತ ಆದುಲ್ಲರು. ನಿಕ್ಲೆ ಗೊತ್ತುಂಡು ಬಾಬನ ನೆನಪು ಮಲ್ಪು ನಿರ್ಧಾರ ವಿಕರ್ಮ ವಿನಾಶ ಆಪುಂಡು. ಬೊಕ ಬಾಬಾದ್ದು ಶ್ರೇಷ್ಠ ಪದವಿನ ಪಡೆಪರು. ಬೊಕ ಈ ಲಕ್ಷ್ಮೀನಾರಾಯಣರು ಹೊಸ ಪ್ರಪಂಚಡು ಆ ಪದವಿನ ಪಡೆಯುತ್ತೇರೋ ಐನು ಶಿವಬಾಬರ್ದೆ ಪಡೆತೇರು ಪನ್ಪನವು ಸಹ ನಿಕುಲು ತೆರಿಯೊಂದರು. ಈ ಲಕ್ಷ್ಮೀನಾರಾಯಣನೆ 84 ಜನ್ಮದ ಚಕ್ರವನ್ನು ತಿರುಗದು. ಇತ್ತೆ ಬ್ರಹ್ಮ ಸರಸ್ವತಿ ಆದುಲ್ಲೆರು. ಇತ್ತೆ ನಲ್ಲ ಪುರುಷಾರ್ಥ ಮಲ್ತೊಂದುಲ್ಲೆರು. ಇತ್ತೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ನಿಕ್ಲೆಗುಂಡು. ಇತ್ತೆ ನಿಕುಲು ಅಂಧ ಶ್ರದ್ಧೆರ್ದು ದೇವತೆಲ್ನ ಎದುರುಡು ತರೆಬಗ್ಗವುಜೇರು. ದೇವತೆಲ್ನ ಎದುರುಡು ಪೋದು ಎಂಕ್ಲೆನು ಪತಿತೇರು ಪಂದು ಸಿದ್ಧ ಮಲ್ಪೇರು. ನಿಕುಲು ಸರ್ವಗುಣ ಸಂಪನ್ನೆರು. ಎಂಕುಲು ಪಾಪೆ ವಿಕಾರಿ ಆದುಲ್ಲ. ಎಂಕ್ಲೆಡ ಓವೆ ಗುಣ ಇಜ್ಜಿ ಪಂದು ಪನ್ಪೇರು. ನಿಕುಲು ಏರ್ನ ಮಹಿಮೆ ಮಲ್ತೊಂದುಲ್ಲರೋ ಇನಿ ಸ್ವಯಂ ಈ ರೀತಿ ಆವೊಂದುಲ್ಲರು. ಬಾಬಾ ಈ ಶಾಸ್ತ್ರ ಇಂಚಿನ ಓದು ನಾವು ಏ ಪೊರ್ದಿಂಚಿ ಪಂದು ಕೇನುವೆರು. ಇಂದೆಕ್ ಬಾಬಾ ತೆರಿಪವೆರು. ರಾವಣ ರಾಜ್ಯ ಶುರು ಆಪುನೆರ್ದಿಂಚಿ ಇಂದು ಮಾತಲ ಭಕ್ತಿ ಮಾರ್ಗದ ಸಾಮಗ್ರಿಯಾದುಂಡು. ನಿಕ್ಲು ಮುಲ್ಪ ಕುಲ್ಲುನಗ ಬುದ್ಧಿಡು ಪೂರ್ಣ ಜ್ಞಾನ ಧಾರಣೆ ಆಪುಂಡು. ಈ ಸಂಸ್ಕಾರನು ಆತ್ಮ ದೆತೊಂದು ಪೋಪುಂಡು. ಭಕ್ತಿದ ಸಂಸ್ಕಾರ ಪೋಪುಜಿ ಭಕ್ತಿದ ಸಂಸ್ಕಾರದಕ್ಲು ಪರತು ಪ್ರಪಂಚಡು ಮನುಷ್ಯರ್ನ ಕೈತಲೇ ಜನ್ಮ ದೆತೊನುವೆರು. ಇಂದು ಅವಶ್ಯವಾದುಂಡು ನಿಕ್ಲ ಬುದ್ಧಿಡು ಈ ಜ್ಞಾನದ ಚಕ್ರ ತಿರ್ಗುಂಡು ಪಂಡ ಈ ಜ್ಞಾನದ ಚಕ್ರವನ್ನು ತಿರ್ಗವಡು. ಜೊತೆ ಜೊತೆಗೆ ಬಾಬನು ನೆನಪು ಮಲ್ಪೊಡಾಪುಂಡು. ಆರು ಎಂಕ್ಲನ ಅಪ್ಪಲ ಆದುಲ್ಲೆರು. ಅಪ್ಪನು ನೆನಪು ಮಲ್ಪು ನೆರೆದವರ ವಿಕರ್ಮಲು ವಿನಾಶ ಆಪುಂಡು. ಬಾಬಾ ಎಂಕ್ಲನ ಶಿಕ್ಷಕಲ ಆದುಲ್ಲೆರು ಪನ್ನಗ ಬುದ್ಧಿಡು ವಿದ್ಯೆ ಬರ್ಪುಂಡು. ಬೊಕ್ಕ ಸೃಷ್ಟಿ ಚಕ್ರದ ಜ್ಞಾನ ಬುದ್ಧಿಡುಪ್ಪುಂಡು. ಇಂದೆರ್ದು ನಿಕುಲು ಸೃಷ್ಟಿ ಅತಂಡ ಚಕ್ರವರ್ತಿ ರಾಜರಾಪರು. ಓಂ ಶಾಂತಿ. ಭಕ್ತಿ ಬೊಕ್ಕ ಜ್ಞಾನ ಬಾಬಾಗ ಜ್ಞಾನ ಸಾಗರ ಪಂದು ಪನ್ನೊಡಾಪುಂಡು. ಅರೆಗು ಭಕ್ತಿ ಏಪ ಶುರುವಾಪುಂಡು. ಏಪ ಪೂರ್ಣ ಆಪುಂಡು ಪಂದು ಭಕ್ತಿ ಇಂದು ಮಾತಲ್ಲ ತೇರಿದುಂಡು. ಮನುಷ್ಯರಿಗಿಂದು ಗೊತ್ತಿಜ್ಜಿ ಬಾಬನೆ ಬತ್ತದು ತೆರಿಪದು ಕೊರ್ಪೆರು. ಸತ್ಯಗೊಟ್ಟು ನಿಕುಲು ದೇವಿ ದೇವತೆಲು ವಿಶ್ವದ ಮಾಲೀಕಾದುಲ್ಲರು. ಅಲ್ಪ ಭಕ್ತಿದ ಪುದರು ಪೂಜೆ ಒಂಜಿ ಮಂದಿರಲ ಇಜ್ಜಂಡು ಮಾತೆಲ್ಲ ದೇವಿ ದೇವತೆಲು ಎತ್ತೇರು. ಕಡೆಟ್ಟು ಏಪ ಪ್ರಪಂಚ ಅರ್ಧ ಪರತ ಆದುಪ್ಪುಂಡು ಪಂಡ 2,000 ವರ್ಷಲು ಪೂರ್ಣ ಆದುಪ್ಪುಂಡು. ಅತ್ತುಂಡ ತ್ರೇತ ಬೊಕ್ಕ ದ್ವಾಪರದ ಸಂಗಮೆಗ ಆದುಪ್ಪುಂಡು. ಅಪಗ ರಾವಣೆ ಬರ್ಪೆ ಸಂಗಮೆಗ ಅಂತೂ ಅವಶ್ಯವಾದ ಬೋಡು. ತ್ರೇತ ಬೊಕ್ಕ ದ್ವಾಪರದ ಸಂಗಮಡು ರಾವಣೆ ಬರ್ಪೆ ಅಪಗ ದೇವಿ ದೇವತೆಲು ಆಮ ಮಾರ್ಗೊಡು ಜಪ್ಪೇರು. ಪನ್ಪುನೆ ನಿಕಲ್ನ ವಿನಃ ಬೇತೇರ್ಲ ತೆರಿಯೊಂದಿಜೇರು.
ಬಾಬಾ ಸಹ ಕಲಿಯುಗದ ಅಂತ್ಯ ಬೊಕ್ಕ ಸತ್ಯಯುಗದ ಆದಿದ ಸಂಗಮೆಗೊಟ್ಟು ಬರ್ಪೆರು. ಬೊಕ್ಕ ತ್ರೇತ ಬೊಕ್ಕ ದ್ವಾಪರದ ಸಂಗಮಡು ರಾವಣೆ ಬರ್ಪೆ. ಇತ್ತೆ ಸಂಗಮೆಗೂ ಕಲ್ಯಾಣಕಾರಿ ಪಂದು ಪನ್ಪುಜೇರು. ಐಕ್ ಆ ಕಲ್ಯಾಣಕಾರಿ ಪಂದೆ ಪನೊಡಾಪಂಡು. ಬಾಬನ್ ಉದರೇ ಕಲ್ಯಾಣಕಾರಿ ಆದುಂಡು. ದ್ವಾಪರದು ಆ ಕಲ್ಯಾಣಕಾರಿಗ ಶುರುವಾಪುಂಡು. ಬಾಬಂತು ಚೈತನ್ಯ ಬೀಜವಾದುಲ್ಲಿರು. ಅರೆಗೆ ಇಡೀ ವೃಕ್ಷದ ಜ್ಞಾನ ಉಂಡು. ಒಂಜಿ ವೇಳೆ ಸ್ಥೂಲ ಬೀಜಲ ಚೈತನ್ಯ ಬೀಜವಾದಿತ್ತಂಡ ಏನರ್ದು ಇಂಚಿನ ಬೀಜನು ಬಿತ್ತು ನೆಡ್ದವರ ಸುರುಕು ಎಲ್ಯ ದೈ ಬರ್ಪುಂಡು. 5 ಬೊಕ್ಕ ಮಲ್ಲಾದು ಫಲ ಕೊರೆಸುರು ಮಲ್ಪುಂಡು. ಪನ್ಪುನೇನು ಎಂಕುಲು ತೆರಿಯುನೊಲಿ ಅಂಡ ಚೈತನ್ಯನೆ ಮಾತೆಲ್ಲ ತೆರಿಪವೆರು. ಪ್ರಪಂಚ ಅಂತೂ ಇನ್ನಿತ ಮನುಷ್ಯರು ಇಂಚೆಂಚಿನನು ಮಲ್ತೊಂದುಪ್ಪೆರು. ಅನ್ವೇಷಣೆಲ್ಲ ಮಲ್ತೊಂದುಪ್ಪೆರು. ಚಂದ್ರಗ್ರಹಟ್ಟು ಪೋಪುನ ಪ್ರಯತ್ನ ಮಲ್ತೊಂದುಪ್ಪೆರು. ಇನ್ನು ಮಾತ ಪಾತೆರು ನಿತ್ಯ ನಿಕ್ಲು ಕೇನೊಂದುಲ್ಲರು. ಚಂದ್ರಗ್ರಹದ ಕಡೆ ಏತು ಮಿತ್ತು ಏತೊಂಜಿ ಮೈಲಿ ಮುಟ್ಟ ಪೋಪೆರು. ಚಂದ್ರಗ್ರಹಟ್ಟು ಇಂಚಿನೊಂಡು ಎಂಚ ಉಂಡು ಪಂದು ತೂಕ ಪಂದು ಪರಿಶೀಲನೆ ಮಲ್ಪೆರೆ ಪೋಪೆರು. ಸಮುದ್ರೋಡು ಏತೊಂಜಿ ದೂರ ಮುಟ್ಟಲ ಪೋಪೆರು ಪರಿಶೀಲನೆ ಮಲ್ಪೆರು. ಅಂಡ ಅಂತ್ಯನು ಮುಟ್ಟೆರೆ ಸಾಧ್ಯಜ್ಜಿ ನೀರೇ ನೀರುಂಡು. ವಿಮಾನುಡು ಮಿತ್ತು ಪೋಪೆರು. ಐಕ್ ಕುಡ ಅವು ಪಿರತಿರುಗದು ಬರ್ಪುನಾತ ಇಂಧನನು ಪಾರುಡಾಪುಂಡು. ಆಕಾಶ ಬೇಹದ್ದು ದಾದುಂಡತ್ತೆ. ಸಾಗರಳ ಬೇಹದ್ದು ದಾದುಂಡು. ಆಕಾಶ ತತ್ವಲ ಬೇಹದ್ದು ದಾದುಂಡು. ಧರಣಿಲ ಬೇಹದ್ದು ದಾದುಂಡು. ತೂವೊಂದು ಪೋಲಿ ಸಾಗರದ ತಿರ್ತುಗು ಕುಡ ಧರಣಿ ಪಂಡ ಭೂಮಿ ಉಂಡು. ಪರ್ವತ ಒಯ್ತ ಮಿತ್ತು ಉಂತುದುಂಡು. ಧರಣಿದ ಮಿತ್ತತ್ತೆ ಕುಡ ಭೂಮಿನ ಗರ್ಪನಗ ಪರ್ವತ ಪಿದೈ ಬರ್ಪುಂಡು. 5 ತಿರ್ತು ಕುಡ ನೀರ್ಲ ಸಹ ಪಿದೈ ಬರ್ಪುಂಡು. ಸಾಗರ ಭೂಮಿದ ಮಿತ್ತುಂಡು. ಓಡೆ ಮುಟ್ಟ ನೀರುಂಡು. ಓಡೆ ಮುಟ್ಟ ಭೂಮಿ ಉಂಡು ಪಂದು ಐತ ಅಂತ್ಯನು ಏರ್ಲ ಮುಟ್ಟಿಯರ ಸಾಧ್ಯಜ್ಜಿ. ಪರಮಪಿತ ಪರಮಾತ್ಮ ಏರು ಬೇಹದ್ದು ದಪ್ಪಾದುಲ್ಲಿರು. ಅರೆಗ್ ಬೇಹಂತು ಪಂದು ಪನ್ಪುಜೆರು. ಈಶ್ವರ ಬೇಹಂತು ಮಾಯಲ ಬೇಹಂತು ಆದು ಉರ್ಲೆ ಪಂದು ಬಲೆ ಮನುಷ್ಯರು ಪನ್ಪೆರು. ಅಂಡ ನಿಕ್ಲೆಗ್ ತೆರಿದುಂಡು ಈಶ್ವರ ಅಂತು ಬೇಹಂತ ಎರೆ ಸಾಧ್ಯಜ್ಜಿ. ಬಾಕಿ ಈ ಆಕಾಶ ಬೇ ಅಂತಾದುಂಡು. ಈ ಪಂಚತತ್ವಲೆಗ್ ಆಕಾಶ ಗಾಳಿ ನೀರು ಸೂ ಈ ಪಂಚತತ್ವಲು ತಮೋ ಪ್ರಧಾನ ಆದುಂಡು. 5 ಬೊಕ್ಕ ಬಾಬಾ ಬತ್ತದು ಸತೋ ಪ್ರಧಾನ ಆದು ಮಲ್ಪೆರು. ಆತ್ಮ ಎತ್ತು ಸೂಕ್ಷ್ಮವಾದುಂಡು. 84 ಜನ್ಮನು ಭೋಗಿಸೋಡಾಪುಂಡು. ಈ ಚಕ್ರ ತಿರ್ಗೊಂದೇ ಉಪ್ಪುಂಡು. ಇಂದು ಅನಾದಿ ನಾಟಕವಾದುಂಡು. ಇಂದೆತ ಅಂತ್ಯ ಆದು ಪೂಜಿ. ಇಂದು ಪರಂಪರೆ ಇರ್ದು ನಡೆದು ಬರ್ಪುಂಡು. ಏಪುರದಿಂಚಿ ಶುರುವಾಪುಂಡು ಪಂದು ಪನ್ಪುನಾಂಡ ಕೂಡ ಐಕ ಅಂತ್ಯಲ ಉಪ್ಪುಡು. ಓರಿ ಲೆಕ್ಕನೆ ಹೊಸ ಪ್ರಪಂಚ ಏಪುರದಿಂಚಿ ಶುರುವಾಪುಂಡು. 5 ಬೊಕ್ಕ ಏಪ ಪರತಾಪುಂಡು ಪನ್ಪುನ ಪಾತೆರನ ಅವಶ್ಯವಾದ ತೆರಿಪವಡಾಪುಂಡು. ಇಂದು 5,000 ವರ್ಷದ ಚಕ್ರವಾದುಂಡು. ಇಂದು ಸುತ್ತೋರು ತಿರ್ಗೊಂದೇ ಉಪ್ಪುಂಡು. ಇತ್ತೆನಿಕುಲು ತೆರಿಯೊಂದರು ಮನುಷ್ಯರಂತೂ ಸುಳ್ಳು ಪಣದು ಬಿಡ್ತೇರು. ಸತ್ಯಯುಗತ ಆಯುಸ್ಸು ಲಕ್ಷಾಂತರ ವರ್ಷಲು ಬಂದು ಶಾಸ್ತ್ರೋಡು ಬರೆಯಡಾಪುಂಡು. ಐನೆಡ್ದವರ ಹಿಂದೇನು ಮನುಷ್ಯರಿಗೆ ಕೇನೊಂದು ಐನೇ ಸತ್ಯ ಬಂದು ತೆರಿಯೊಂದೇರು. ಭಗವಂತೆ ಏಪ ಬತ್ತದು ತಮ್ಮ ಪರಿಚಯನು ಕೊರ್ಪೆರು ಬಂದು ಅಕ್ಲೆಗೂ ತೆರಿಯುನನೆ ಹೆಜ್ಜೆ. ತೆರಿಯೊಂದಪ್ಪನ ಕಾರಣ ನೋಡ್ದೆ ಕಲಿಯುಗ 40,000 ವರ್ಷಲು ಇರ್ದು ಉಂಡು ಬಂದು ಪಣದು ಬಿಡ್ಪೇರು. ಓಡೆ ಮುಟ್ಟ ನಿಕುಲು ತೆರಿಪವಜರು ಅಡೆ ಮುಟ್ಟಾಗ ಲಕ್ಷಾಂತರ ವರ್ಷಲು ಬಂದು ನಂಬುದುಪ್ಪೇರು. ಕಲ್ಪಲ 5,000 ವರ್ಷ ಆದುಂಡೆ ಹೊರತು ಲಕ್ಷಾಂತರ ವರ್ಷಲತ್ತು ಪನ್ಪುನ ಪಾತೆರನು ತೆರಿಪೇರ ನಿಕುಲಿತ್ತ ನಿಮಿತ್ತ ಆದುಲ್ಲರು. ಭಕ್ತಿ ಮಾರ್ಗದ ಏತೊಂಜಿ ಸಾಮಗ್ರಿ ಉಂಡು. ಮನುಷ್ಯರಿಗೆ ಕಾಸಿತ್ತಂಡ ಖರ್ಚು ಮಲ್ಪೇರು. ಬಾಬಲ ತೆರಿಪೇರು ಯಾನ್ನಿಕ್ಲೆಗ್ ಏತೊಂಜಿ ಕಾಸನ್ನು ಕೊರ್ದು ಪೋತೆ. ಬೇಹದ್ದದ ಬಾಬಂತು ಅವಶ್ಯವಾದ ಬೇಹದ್ದದ ಆಸ್ತಿನ ಕೊರ್ಪೇರು. ಹಿಂದೆರ್ದು ಸುಖಲ ತಿಕ್ಕೊಂಡು ಆಯಸ್ಸು ಜಾಸ್ತಿ ಆಪುಂಡು. ಬಾಬಾ ಜೋಕ್ಲೆಗ್ ತೆರಿಪೇರು ಎನ್ನ ಮುದ್ದಾಯಿನ ಜೋಕ್ಲೆ ಆಯುಷ್ವಾನ್ ಭವ. ಅಲ್ಪ ನಿಕಲ ಆಯಸ್ಸು 105 ವರ್ಷಲು ಉಪ್ಪುಂಡು. ಏಪಲ ಕಾಲ ಕಬಲಿಸವುಜಿ. ಬಾಬಾ ವರುಣ್ ಕೊರ್ಪೇರು ನಿಕ್ಲೇನು ದೀರ್ಘಾಯುಸ್ಸು ಇಲ್ಲದು ಮಲ್ಪೇರು. ನಿಕುಲು ಅಮರ್ರಾಪರು ಸತ್ಯಗೊಟ್ಟು ಪಂದು ಅಕಾಲ ಮೃತ್ಯಾದುಪ್ಪುಜಿ. ಅಲ್ಪ ನಿಕುಲು ಮಸ್ತ್ ಸುಖಿಯಾದುಪ್ಪರು. ಆಯ್ನೆರ್ದವರ ಸುಖ ಧಾಮ ಪಂದು ಪನೊಡಾಪುಂಡು. ಆಯಸ್ಸು ದೀರ್ಘ ಆದುಪ್ಪುಂಡು. ಕಾಸು ಜಾಸ್ತಿ ತಿಕ್ಕುಂಡು. ಮಸ್ತ್ ಸುಖಿ ಆದಲ ಉಪ್ಪರು. ಕಂಗಾಲೆಡ್ದು ಕಿರೀಟಧಾರಿ ಆದು ಬಿಡ್ಪರು. ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪರ ಬಾಬಾ ಬರ್ಪೇರು ಬಂದು ನಿಕುಲ್ನ ಬುದ್ಧಿಡುಂಡು. ಅವು ಅಂತೂ ಅವಶ್ಯವಾದ ಇಲ್ಯ ವೃಕ್ಷವಾದುಪ್ಪುಂಡು. ಅಲ್ಪ ಉಪ್ಪುನನೆ ಒಂಜಿ ಧರ್ಮ, ಒಂಜಿ ರಾಜ್ಯ, ಒಂಜಿ ಭಾಷೆ. ಐಕ್ ವಿಶ್ವಡು ಶಾಂತಿ ಪಂದು ಪನೊಡಾಪುಂಡು. ಇಡೀ ವಿಶ್ವಡು ಎಂಕುಲೆ ಪಾತ್ರಧಾರಿಯಾದುಲ್ಲ. ಇನ್ನೇನು ಪ್ರಪಂಚ ತೆರಿಯೊಂದಿಜೇರು. ಒಂಜಿ ವೇಳೆ ತೆರಿಯೊಂದಿತ್ತಂಡ ಎಂಕುಲು ಏಪೊರ್ದಿಂಚಿ ಪಾತ್ರ ಅಭಿನಯ ಮಲ್ತೊಂದು ಬೈದ ಪಂದು ತೆರಿಯೋಡಿತ್ತಂಡು ಪಂಡ ತೆರಿಪವಡಿತ್ತಂಡು. ಇತ್ತೆ ನಿಕುಲು ಜೋಕುಲೆಗ್ ಬಾಬಾ ತೆರಿಪವೆರು. ಬಾಬಾರ್ದು ಇಂಚಿನ ತಿಕ್ಕೊಂಡು ಅವು ತೇರೆಡ್ದಲ ತಿಕ್ಕುಜಿ ಪಂದು ಗೀತೆಡ್ಲ ಉಂಡತ್ತೆ. ಬಾಬಾ ಇಡೀ ಆಕಾಶ ಧರಣೆ ಇಡೀ ವಿಶ್ವದ ರಾಜಧಾನಿಯನ್ನು ಕೊರ್ಪೆರು.
ಈ ಲಕ್ಷ್ಮೀನಾರಾಯಣರು ವಿಶ್ವದ ಮಾಲೀಕಾದುಲ್ಲೇರು 5 ಬೊಕ್ಕ ವಾ ರಾಜರು ಇಂಚಿನಕ್ಲಾದುಪ್ಪೆರೋ ಆಕುಲು ಭಾರತದ ಕ್ಲಾದುಲ್ಲೇರು ಗಾಯನಲ ಉಂಡು ಒಯ್ನು ಬಾಬಾ ಕೊರುಪೆರೋ ಐನು ಬೇತೇರ್ಲ ಕೊರೆ ಸಾಧ್ಯಜ್ಜಿ ಬಾಬನೆ ಬತ್ತದ ಪ್ರಾಪ್ತಿ ಮಲ್ಪವೆರು ಐನರ್ದವರ ಈ ಪೂರ್ಣ ಜ್ಞಾನ ಬುದ್ಧಿಡುಪ್ಪುಡು ಏರಿಗೆ ಬೋಡಾಂಡಲ ತೆರಿಪವನಂಚೆಪ್ಪುಡು ಈ ತೊಂಜಿ ತೆರಿಯುನಂಚಿನಾದುಂಡು ಇತ್ತೆ ಏರು ತೆರಿಪೇರೆ ಸಾಧ್ಯ ಏರು ಬಂಧನ ಮುಕ್ತಾದುಪ್ಪೆರೋ ಆಕುಲೆ ತೆರಿಪವೆರು ಬಾಬನ ಕೈತಲ್ಲಿ ರಾಂಡಲು ಬತ್ತೆರಡ ಬಾಬಾ ಅಕ್ಲೇನು ಪ್ರಶ್ನೆ ಮಲ್ಪೆರು ನಿಕ್ಲೆಗೆ ಏತು ಜನ ಜೋಕ್ಲುಲ್ಲೇರು ಅಪಗ ಎಂಕ್ಲೆಗೆ 5 ಜನ ಜೋಕ್ಲುಲ್ಲೇರು ಬೊಕ್ಕ ಆಚನೆ ಬಾಲೆ ಶಿವಬಾಬಾ ಅದುಲ್ಲೇರು ಐನರ್ದವರ 6 ಮಾತಿರ್ದಲ ಹಿರಿಯ ಮಗ್ಗೆ ಅದುಲ್ಲೇರತ್ತೆ ಬಾಬಾ ಶಿವಬಾಬಾ ನ ಜೋಕ್ಲಾದು ಬುಡಿಯರು ಕೂಡ ಶಿವಬಾಬಾ ತನ್ನ ಬಾಲೆಯಾದು ಮಲ್ತೊಂದು ವಿಶ್ವದ ಮಾಲೀಕಾದು ಮಲ್ಪೇರು ಜೋಕುಲು ವಾರಸ್ತಾರ ಅದು ಬಿಡುಪೇರು ಈ ಲಕ್ಷ್ಮೀನಾರಾಯಣರು ಶಿವಬಾಬನ ಪೂರ್ಣ ವಾರಸ್ತಾರ ಅದುಲ್ಲೇರು ಸುರುತ ಜನ್ಮಡು ಶಿವಬಾಬಾಗೆ ಮಾತೆಲ್ಲ ಕೊರ್ದು ಬಿಡುಪೇರು ಐನರ್ದವರ ಆಸ್ತಿ ಅವಶ್ಯವಾದ ಜೋಕ್ಲಿಗೆ ತಿಕ್ಕೊಂಡು ಬಾಬಾ ಪನ್ಪೇರು ಏನನ್ನು ವಾರಸ್ತಾರ ಅದು ಮಲ್ತೊನ್ಲೆ ನನ್ನ ಏರ್ಲ ಇಜ್ಜಿ ಬಾಬಾ ಇಂದು ಮಾತಲ ಈರ್ನಾದುಂಡು ಈರ್ನ ಮಾತಲ ಎನ್ನಾದುಂಡು ಈರು ಇಡೀ ವಿಶ್ವದ ರಾಜಧಾನಿದ ಆಸ್ತಿನ ಕೊರ್ಪರು ಇದೇ ಪಂಡ ಈರ್ನ ಕೈತಲ್ಲಿ ಎಂಚಿನ ಮಾತ ಇತ್ತುಂಡೋ ಮಾತೆಲ್ಲ ಕೊರ್ದು ಬಿಡ್ತಾರೆ ಪಂಡು ಜೋಕ್ಲು ಪನ್ಪೇರು ನಾಟಕಡು ನಿಗದಿಯಾದುಂಡತ್ತೆ ಅರ್ಜುನಗ ವಿನಾಶನ್ ತೊಜ್ಪವೆರು ಚತುರ್ಭುಜನು ತುಜ್ಪವೆರು ಅರ್ಜುನ ಪಂಡ ಬೇತೇರ್ಲತ್ತು ಬೆರೆಗು ಪಂಡ ಬ್ರಹ್ಮಗ್ ಸಾಕ್ಷಾತ್ಕಾರಾಂಡು ತುಯ್ಯರು ರಾಜ್ಯಭಾಗ್ಯ ತಿಕ್ಕೊಂಡು ಐದವರ ಎಂಕುಲ್ ದಯಗು ಶಿವಭಾವನ ವಾರಸ್ತಾರ ಅದು ಮಲ್ತೊಂಡ್ರ ಬಲ್ಲಿ ಆರು ಕೂಡ ಎಂಕ್ಲೇನು ವಾರಸ್ತಾರ ಅದು ಮಲ್ತೊನರು ಈ ವ್ಯಾಪಾರ ಅಂತೂ ಮಸ್ತ್ ಎಡ್ಡೆ ಅದುಂಡು ಪಂದು ಏರ್ನೊಟ್ಟಿಗೆಲ್ಲ ಎಂಚಿನೆಲ್ಲ ಕೇಂಜೇರು ಮಾತೆಲ್ಲ ಗುಪ್ತವಾದ ಕೊರ್ದು ಬಿಡಿಯರು ದೇಕ್ ಗುಪ್ತ ದಾನ ಪಂದು ಪನಡಾಪುಂಡು ಬೇರೆಗೆ ದಾದ ಹಂಡು ಬಂದು ಏರೆಗೆ ದಾದ ಗೊತ್ತು ಕೆಲವರು ಈ ದಾದಾಗ ವೈರಾಗ್ಯ ಬತ್ತಂಡು ಬಹುಸ ಸನ್ಯಾಸಿ ಅದು ಬುಡಿಯರು ಪಂದು ತೆರಿಯರು ಐನರ್ದವರ ಜೋಕುಲು ಪನ್ಪೇರು ಎಂಕ್ಲೆಗೆ 5 ಜೋಕುಲು ಉಲ್ಲೇರು ಬೊಕ್ಕ ಆಜನೆ ಬಾಲೆ ಆದು ಎಂಕುಲು ಬೇರೆನು ಪಂಡ ಬಾಬನ ಮಲ್ತೊಂದ ಈ ಬ್ರಹ್ಮಲ ಸಹ ಮಾತೆಲ್ಲ ಬಾಬನ ಎದುರುಡು ದೀದು ಬಿಡಿಯರು ಹಿಂದಿಡ್ದು ಮಸ್ತ್ ಸೇವೆ ಅವಡು ಪನ್ಪನ ದಾದನು ತೂದು ಮಾತೆರಗ್ಲ ವಿಚಾರ ಬತ್ತಂಡು ಮಾತೆರ್ಲ ಇಲ್ಲು ಮಟನು ಬುರ್ದು ಪಾರ ಬತ್ತೇರು ಅಲ್ಪೊಡ್ದೆ ಪೆಟ್ಟಿಲಡೈ ಸುರುವಾಂಡು ಆಕುಲು ಇಲ್ಲು ಮಟನು ಬುಡ್ಪುನ ಧೈರ್ಯವನ್ನು ತೊಜ್ಪೇರು ಭಟ್ಟಿ ಆತನು ಬಂದು ಶಾಸ್ತ್ರೋಡು ಬರೆಯಡಾತಂಡು ದೇಪಂಡ ಅಕ್ಲೆಗ್ ಏಕಾಂತ ಅವಶ್ಯವಾದ ಬೋಡು ಬಾಬನ ನೆನಪದ ವಿನಃ ಬೇತೇರ್ನ ನೆನಪು ಪೆರಬಲ್ಲಿ ಮಿತ್ರ ಸಂಬಂಧಿಲು ಇಂಚಿನಕ್ಲ ನೆನಪು ಪೆರಬಲ್ಲಿ ದೇಪಂಡ ಆತ್ಮ ಪತಿತವಾದುಂಡು ಐನಿತ್ಯ ಅವಶ್ಯವಾದ ಪಾವನ ಮಲ್ಪೊಡಾಪುಂಡು ಬಾಬಾ ತೆರಿಪವೆರು ಗ್ರಾಸ್ತವ್ಯ ಹೊರಡಿತೊಂದು ಪವಿತ್ರಾಲೆ ಇಂದೆಟ್ಟೆ ವಿಘ್ನೋಲು ಬರ್ಪುಂಡು ಇಂದು ಸ್ತ್ರೀ ಪುರುಷರ ನಡುಟು ಲಡೈನ್ ದೀಪನ ಜ್ಞಾನವಾದುಂಡು ಪಂದು ಪನ್ನೊಂದುಲ್ಲೇರು ದೇಪಂಡ ಓರಿ ಪವಿತ್ರ ಅದು ನಾನೋರಿ ಆವಂದೆತ್ತಂಡ ಪೆಟ್ಟೆ ಲಡೈ ನಡಪುಂಡು ಮುಕ್ಲು ಮಾತೆಲ್ಲ ಪೆಟ್ಟು ತಿಂದೇರು ದೇಪಂಡ ಅನಿರೀಕ್ಷಿತವಾದ ಹೊಸ ಪಾತೆರತ್ತೆ ಮಾತೆಲ್ಲ ಆಶ್ಚರ್ಯಚಕಿತಾಯರು ಇಂದು ದಾದಾಂಡು ಮುಕುಲ್ದ ಮಾತೆಲ್ಲ ಬಲ್ತು ಪೈರು ಪಂದು ತೆರಿಯೋನೇರು ಮನುಷ್ಯರಡ ತೆರುವಕ್ಕಿಲ್ಲ ಇಜ್ಜಿ ಒವ್ವೋ ಶಕ್ತಿಯುಂಡು ಪಂಡಾತೆ ಪಣೊಂದುಲ್ಲೇರು ಈ ರೀತಿಯಂತೂ ತಮ್ಮ ಇಲ್ಲು ಮಠನು ಬುರ್ದು ಬಲ್ತು ಬರ್ಪು ನಂಚಿನ ಪಾತ್ರ ಪಂಡು ಇಜ್ಜಂಡು ನಾಟಕುಡು ಇದು ಮಾತ ಚರಿತ್ರೆ ಶಿವಬಾಬನಾದುಂಡು ಕೆಲವರು ಖಾಲಿ ಕೈಟೇ ಬಲ್ತು ಬತ್ತೇರು ಇಂದು ಸಹ ನಾಟಕವಾದುಂಡು ಇಲ್ಲು ಮಠ ಮಾತೆಲ್ಲ ಬುರ್ದು ಬಲ್ತು ಬತ್ತೇರು ಇಂಚಿನ ನೆನಪಿಜ್ಜಂಡು ಕೇವಲ ಈ ಶರೀರ ಉಂಡು ಇಂದೆಡ್ದು ಸೇವೆ ಮಲ್ಪೊಡಾಂಡು ಆತ್ಮನೆ ನೆನಪದ ಯಾತ್ರೆಡ್ದು ಪವಿತ್ರ ಮಲ್ತೊನಡಾಪುಂಡು ಅಪಗನೆ ಪವಿತ್ರ ಆತ್ಮಲು ಪಿರ ತಿರುಗಿದು ಪೋಡಾಪುಂಡು ಸ್ವರ್ಗುಡು ಅಪವಿತ್ರ ಆತ್ಮಲು ಪೋಪುಲೆಕ ಇಜ್ಜಿ ಇಂದು ನಿಯಮನೆ ಇಜ್ಜಿ ಮುಕ್ತಿ ಧಾಮುಡು ಪವಿತ್ರ ರೇಬೋಡು ಪವಿತ್ರ ಆಪುನೆಟ್ಟೆ ಏತೊಂಜಿ ವಿಘ್ನೋಲು ಬರ್ಪುಂಡು ಸುರುಕು ಒವ್ವೆ ಸತ್ಸಂಗ ಇಂಚಿನವು ಪೈರೆ ಒವ್ವೆ ಅಡೆತಡೆ ಇಜ್ಜಂಡು ಒಲ್ಪ ಬೋಡಾಂಡಲ ಪಿದರ್ದು ಪೋಂದಿತ್ತರು ಇತ್ತೆ ಪವಿತ್ರತೆದ ಕಾರಣನೆ ಇಡೆಗ್ ಬರ್ರೆ ವಿಘ್ನವನ್ನು ಪಾಡುವೆರು ಇನ್ನು ಅಂತೂ ತೆರಿದು ಪವಿತ್ರ ಒಂದಿನ ವಿನಃ ಪಿರ ತಿರುಗಿದು ಪೈರೆ ಸಾಧ್ಯ ಇಜ್ಜಿ ಧರ್ಮ ರಾಜ್ಯನ ಮೂಲಕ ಶಿಕ್ಷೆನ ಅನುಭವಿಸೋಡಾಪುಂಡು 5 ಬೊಕ್ಕ ಅಲ್ಪ ಸ್ವಲ್ಪ ಪ್ರಾಪ್ತಿ ತಿಕ್ಕೊಂಡು ಪೆಟ್ಟು ತಿನ್ನಂದೆ ಇತ್ತಂಡ ಪದವಿ ಎಡ್ಡೆನೆ ತಿಕ್ಕೊಂಡು ಇಂದು ತಿಳುವಳಿಕೆದ ಪಾತೆರಾದುಂಡು ಬಾಬಾ ತೆರಿಪವರು ಮಧುರ ಜೋಕುಲು ಎನಿಕುಲು ಎನ್ನ ಕೈತಲು ಬರಡಾಪುಂಡು ಈ ಭರತು ಶರೀರನು ಬುರ್ದು ಪವಿತ್ರ ಆತ್ಮ ಅದು ಪೊಡಾಪುಂಡು ಕುಡ ಏಪ ಪಂಚ ತತ್ವಲು ಸತೋ ಪ್ರಧಾನ ಅದು ಬುಡ್ಪುಂಡು ಅಪಗ ಎಂಕುಲಿಗೆ ಶರೀರಲ ಪೊಸತ್ತು ಸತೋ ಪ್ರಧಾನ ಆಯ್ನನೆ ತಿಕ್ಕೊಂಡು ಮಾತಲ ಅಲ್ಲೋಲ ಕಲ್ಲೋಲ ಅದು ಪೊಸತಾದು ಬುಡ್ಪುಂಡು ಎಂಚ ಬಾಬಾ ಬತ್ತದು ಮೆರಡ ಕುಳ್ವೆರು ಅಂಚೆನೆ ಬ್ರಹ್ಮ ಬಾಬನ ಆತ್ಮ ಓಬೆ ಕಷ್ಟೆಜ್ಜನೆ ಗರ್ಭಜ್ ಮಹಲ್ಡ್ ಪೋದು ಕುಳ್ಳುಂಡು 5 ಬೊಕ್ಕ ಸಮಯ ಬನ್ನಗ ಅವು ಪಿದೈಗೆ ಬರ್ಪುಂಡು ಅಪಗ ಇಂಚ ವಿದ್ಯುತ್ ದಲಕ ಪ್ರಪಂಚನೆ ಮೆನ್ಕೊಂದುಪ್ಪುಂಡು ದಯಪಂಡ ಆತ್ಮ ಪವಿತ್ರ ಆದುಪ್ಪುಂಡು
ಇನ್ನು ಮಾತಾಲ ನಾಟಕಡು ನಿಗದಿಯಾದುಂಡು. ಎಡ್ಡ ವಿಷಯ ಮಧುರಾತಿ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಆತ್ಮನು ಪಾವನ ಮಲ್ತೊಂಡ್ರೆ ಏಕಾಂತದ ಭಟ್ಟಿಡುಪ್ಪಡಾಪುಂಡು ಊರಿ ಬಾಬನ ವಿನಃ ಬೇತೆ ಓವೆ ಮಿತ್ರ ಸಂಬಂಧಿಲ್ ನೆನಪಿಗೆ ಬರವೆಲ್ಲಿ. ರಡ್ಡು ಬುದ್ಧಿಡು ಪೂರ್ಣ ಜ್ಞಾನನು ದೀವೊಂದು ಬಂಧನ ಮುಕ್ತಾದು ಅಪಗ ಸೇವೆ ಮಲ್ಪೊಡಾಪುಂಡು ಬಾಬನೊಟ್ಟಿಗೆ ಸತ್ಯ ವ್ಯಾಪಾರ ಮಲ್ಪೊಡಾಪುಂಡು. ಎಂಚ ಬಾಬಾ ಮಾತೆಲ್ಲ ಗುಪ್ತವಾದ ಮಲ್ತಿರು ಅಂಚನೆ ಗುಪ್ತದಾನ ಮಲ್ಪೊಡಾಪುಂಡು. ವರದಾನ ಮಾಯದ ವಿಕರಾಳ ರೂಪದ ಗೊಬ್ಬುನು ಸಾಕ್ಷಿಯಾದ ತೂಪುನಂಚಿನ ಮಾಯಜಿತ್ ಭವ. ಮಾಯನು ಸ್ವಾಗತ ಮಲ್ಪುನಂಚಿನಕ್ಲು ಐತ ವಿಕರಾಳ ರೂಪನು ತೂದು ಗಾಬರಿಯಾಪುಜೇರು ಸಾಕ್ಷಿಯಾದಿತ್ತದು ಗೊಬ್ಬುನು ತೂಪು ನೆರೆದವರ ಮಜ ಬರ್ಪುಂಡು. ದೇಪಂಡ ಮಾಯೆ ಪಿದೇಡ್ದು ಪಿಳಿತ ರೂಪ ತೋಜುಂಡು ಆಂಡ ಐತ ಶಕ್ತಿ ಪುಚ್ಚದ ಶಕ್ತಿ ದಾತಲ ಇಜ್ಜಿ. ಕೇವಲ ನಿಕಲು ಗಾಬರಿಯಾದ ಐನು ಮಲ್ಲಾದು ಮಲ್ಪರು ಎಂಚಿನ ಮಲ್ಪಡು ಎಂಚ ಆಪುಂಡು ಆಂಡ ಇಂದುವೆ ಪಾಟನ್ನು ನೆನಪುದಿವನ್ಲೆ ಎಂಚಿನ ಮಾತ ಆಪುಂಡು ಇಂದು ಎಡ್ಡೆಯದುಂಡು ಬೊಕ್ಕ ಎಂಚಿನ ಆವೊಂದುಂಡು ಅವು ನಲ್ಲ ಎಡ್ಡೆನೆ ಸಾಕ್ಷಿಯಾದಿತ್ತೊಂದು ಗೊಬ್ಬುನು ತೂಲೆ ಅಪಗ ಮಾಯಜಿತಾಪರು. ಸ್ಲೋಗನ್ ಏರು ಸಹನಶೀಲಾದುಪ್ಪಿರು ಅಕಲು ಏರ್ನನೆ ಭಾವ ಸ್ವಭಾವರ್ದು ಹೊಟ್ಟೆ ಕಿಚ್ಚು ಪಂಡ ಮತ್ಸರ ನಂಜಿ ಮಲ್ಪುಜೇರು ವ್ಯರ್ಥ ಪಾತಿರನು ಒಂಜಿ ಕೆಬಿಟ್ಟು ಕೇಂದು ನನಂಜೆಟ್ಟು ಬುಡ್ದು ಉಡುಪೇರು. ಅಚ್ಚ ಓಂ ಶಾಂತಿ.